ಅವೇ ಕರ್ನಾಗೆಗೆ ತಿಕ್ಕಿಂಡ ಪರಕೆ ಹೊರಪೆ ಪನ್ನ ವಿಷಯದ ಕಡೆ ಸಾನ ಕಟ್ಟದ್ದು ಸಾನದ ಮುಂಡೆ ಮನ್ಪಾದ ಐಕ್ ಉಜ್ಜಾಲ ಪಡ್ಪದ ಕಂಚಿದ ಮುಗ ಮೈಪಾದ ಸುರುತ ನೇಮನ್ ಕೊರ್ಪೇರೆ ಸುರುತ ಅವು ದಾಯ ಕೊರ್ಪೇರೆ ಪಂಡ ಕರ್ನಾಗೆನ ಪರಕೆ ಇದೆ ಆಲ್ನ ಜಾತಕ ತೂನಾಗ ಅನ್ಪೇರೆ ಆಲೆಗೆ ಆ ನೇಮನ ಆಲು ತುಯರ ಬಲ್ಲಿಂದ ದೋಷ ಎತ್ತಿನದ ಆ ಪರಕೆದ ನೇಮನ ಆಲಪೋದು ತುಯರ ಬಲ್ಲಿಂದ ಒಂದು ವಿಷಯ ಪಂಡಿಪ್ಪೇರೆ ಆಲೆಗೆ ಆಲೆಗೆ ಎದುರ್ದ ಮರ್ಗಿಲಿಗೆ ಆಲಪೋದು ತುಯರ ಬರೆ ನೇಮನ ಪಿರವದ ಪುಡಿಟ ಆಲ ತೂಡು ಅನ್ಪುಣ ಒಂದು ವಿಷಯ ಬರ್ತಪುಣ ಹೇಳಿಕೆ ಬರ್ತಪುಂಡು ಆಂಡಲಂಬಲ ನೇಮಗಾನಗ ದಾಯ್ತಾನ ಪುರಪಂಡ ನೇಮಗಾನಗ ಬತ್ತದ ಎದುರ್ದ ಪುಡಿಟ್ಟು ಎನ್ನವೇ ನೇಮ ಪರಕೆದ ನೇಮ ಯಾನ ಬತ್ತ ತೂಣ ದಾನೆ ಅಪ್ಪಣ ಅನ್ಪುಣಂಜಿ ಆ ಅಹಂಕಾರದ ನುಡಿ ಕೊರ್ದು ಅಲ್ಪ ಬತ್ತ ನೇಮ ಬತ್ತ ತುಯ್ಯಲ್ಲಿ ಬಂದ್ಬಿಡು ವಿಷಯ ಬರ್ಬಿಡು ಮುಗ ಏರ್ನಂಚಿನ ರುಂಡೆ ಏರ್ನಂಚಿನ ದೈವ ಇದಕ್ಕೆ ದೆತ್ತಿ ಬೊಕ್ಕ ಹೊಸಯಾನಗಲ್ಪ ನಮ್ಮ ಒಂದು ಮುಗ ದೆತ್ತಿ ಬೊಕ್ಕ ದೈವ ಆಲನೆ ಮಿತ್ತ ದೃಷ್ಟಿ ಪಾಡ್ನಾಗ ಅಲ್ಲಿ ಅಲ್ಪನೆ ಒಳ್ಳೆಯ ನೊರೆ ಕಾರ್ದು ಸೈತಲ್ ಬಂದ್ಬಿಡುಂಜಿ ನಮಕ್ ಕತೆ ಬರ್ಪುಣಂಚಿನ ಅಂಚ ಸೈತನಕ್ಕೆ ಸಮ್ಮಲೆ ಒಂಜಿ ಪಾತ್ರ ಅನ್ಪೇರು ಈತ ಮಾತ ಯಾನ ಮಂತದ ಕೊರ್ನೆ ಎನ್ನ ಮರ್ಮಲೆಗೆ ಬೋಡಾದ ಈತ ಮಾತ ಮಂತದ ಬೊಕ್ಕಲ ಎನ್ನ ಮರ್ಮಲೆನಂಕ್ ಕೊರಂದೆ ಫಲಕ್ ಫಲ ಕೊರಂದೆ ಪೋಯತ ಈಂದ ಪಂಡದು ಆ ಒಂಜಿ ಬೆಚ್ಚಡು ನಂಬೆರೆ ಮನಸ್ಸಿಜ್ಜಾನ ಮನಸ್ಸು ನಂಬು ನಂಚಿನ ಬಲ್ಲಾಳ್ರು ಆಳೇನು ಅಲ್ಪನೆ ಕಾಟೆ ಇರ್ಪದು ಅವೇ ದೈವದ ಆದಿಸ್ಥಾನ ಒಯ್ಕೆ ಸಾನ ಕಟ್ಟಿದ್ರೆ ಆದಿಸ್ಥಾನ ಆಯ್ತ ಅಂಗನಡೆ ಆಳೇನು ಸುಡು ಏರಿ ಪಂಡ ಪೊತ್ತ ಏರಿ ಪಂಡ ನಿದರ್ಶನ ಉಂಡು ಇನಿಕ್ಲ ಅಲ್ಪ ಆಲ ಪೊತ್ತೈನ ಜಾಗೆಗೆ ಒಂಜಿ ಕಟ್ಟೆ ಕಟ್ಟದ ಅಲ್ಪ ಒಂಜಿ ಕಲ್ಲುಂಡು ದೈವಾಗ ಒವೇ ಒಂದು ಉತ್ಸವನಾಗ ಪರ್ವತ ಅಂಬಿದಾನಗಳೈಕ್ ಕೊಡಿಯೇರಿಡ ಪನಿಯಾರ ಬಲಸ ದೀಪ ಪುತ್ತವನಂಚಿನ ಕ್ರಮ ಉಂಡು ಇನಿಕ್ಲ ಆ ಕಲ್ಲಿಗೆ ಕರ್ನಾಗೆ ಕಲ್ಲುಂದೆ ಉಂಡು.